ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಗುಲಾಬ್ ಜಾಮೂನ್ ಅವಲ ಒರಿದಿನ ಬ್ರೆಡ್ ಎಂಚ ಮಲ್ಪುನಂದು ತೂಕ ನಿಕಲ್ಡ ಬ್ರೆಡ್ ಇತ್ತಂಡ ಅವೇನು ಭಾರಿ ಸುಲಭಡು ಇಂಚ ಸಾಫ್ಟ್ ಆಯ್ನ ಗುಲಾಬ್ ಜಾಮೂನು ಮಲ್ಪೊಲೆ ಇಡ್ದು ಖಾಲಿ ಸಕ್ಕರೆ ಬೊಕ ಬ್ರೆಡ್ ಒಂದು ರಡ್ಡು ಬಗೆ ಇತ್ತಂಡ ಯಾವು ತುಲೆ ಏತು ಸಾಫ್ಟ್ ಬೈದನು ಏತು ಮೆದುವಾದ ಬೈದನು ನಿಕ್ಲೆಗೆ ರೆಡಿಮೇಡ್ ಗುಲಾಬ್ ಜಾಮೂನ್ದ ಪೊಡಿ ಕನಪನ ಅಗತ್ಯನೇ ಇಚ್ಚಿ ಖಾಲಿ ಉಂದಟ್ಟೆ ಬ್ರೆಡ್ಡೆ ಮಲ್ಪೊಲಿ ಬಲೆ ಎಂಚ ಮಲ್ಪುನಂದು ತೋಜವ್ಯಾನ ಮೂಲು ಒಂಜಿ ಕಪ್ಪು ಯಾನ್ ಮೂಲು ಸಕ್ಕರೆ ಪಾಡ್ದೆ ಒಂಜಿ ಬೌಲ್ಗೆ ಒಂಜಿ ಕಪ್ಪು ನೀರು ಉಂದೆನೆತ್ತ ನಮ್ಮ ಉಂದೆತ ಸಿರಪ್ ಮಲ್ತೊಂದುಲ್ಲ ಫಸ್ಟ್ಗೆ ಉಂದೆನ ಒಂಜಿ 15 ನಿಮಿಷ ಇಂಚ ನಮ್ಮ ಬಾಯ್ಲ್ ಮಲ್ಪೋಡು ತುಲೆ ಸಲಿ ಇಂಚ ಕೊದ್ದಿದ್ದು ಅವು ಸಕ್ಕರೆದ ಪಾಕ ನಮ್ಮ ರೆಡಿ ಮಲ್ಪೋಡು ಫಸ್ಟ್ಗೆ ನೆಕ್ ಒಂಜಿ ಅರ್ಧ ಚಮಚ ಯಾನು ಏಲಕ್ಕಿದ ಪೊಡಿ ಪಾಡೊಂದುಲ್ಲೆ ತುಲೆ ಒಂದು ಇತ್ತ ಪಾಕ ರೆಡಿ ಆಂದುಂಡು ಮುಲ್ಪ ನಮ್ಮ ಮತ್ತೆ ಜಾಮೂನು ರೆಡಿ ಮಲ್ಪುಗ ಮೂಲಿಯಾನ ಏಳು ಬ್ರೆಡ್ ಸ್ಲೈಸ್ ದತ್ತುಂದೆ ಆಯ್ತಾ ಸೈಡ್ ಪೂರ ಫಸ್ಟ್ಗಿಂಚ ಕಟ್ ಮಲ್ದತ್ತು ನೋಡು ಅವು ಗಟ್ಟಿದ ಪಾರ್ಟ್ ಕಟ್ ಮಲ್ಪೊಡು ತುಲೆ ಏಳು ಸಾಫ್ಟ್ ಬ್ರೆಡ್ ಉಂಡು ಮತ್ತು ಫ್ರೆಶ್ ಬ್ರೆಡ್ ಇತ್ತಂದ ಲಾಯ್ಕ್ ಐಟು ಸಾಫ್ಟ್ ಆಪುಂಡು ಗುಲಾಬ್ ಜಾಮೂನು ಇತ್ತೆ ಒಂದು ಬ್ರೆಡ್ನ ಇಂಚ ತುಂಡು ಮಲ್ತದ ಪಾಡ್ಗ ಇಂಚ ಮಲ್ಲ ತುಂಡುಲ ತೊಂದರೆ ಇಜ್ಜಿ ಆಂಡ ಇಂಚ ಜಸ್ಟ್ ಒಂದೇನು ತುಂಡು ಮಲ್ತದ ಒಂಜಿ ಬೌಲ್ಗೆ ಪಾಡ್ಗ ಫಸ್ಟ್ಗೆ ತುಲೆ ಬ್ರೆಡ್ ಸಾಫ್ಟ್ ಇಪ್ಪೊಡು ಒಂಜಿ ನೆನೆಪುದಿಲ್ಲ ಅವೇನು ಬೊಕ್ಕ ನೆಕ್ಕೆ ಆನತ್ತೆ 4 ಚಮಚ ಪೇರ್ದ ಪೊಡಿ ಪಾಡ್ದೆ ಒಂದು ಪೇರ್ದ ಪೊಡಿ ಆಪ್ಷನಲ್ ಬೋಡೊಂದು ದಾಲಜ್ಜಿ ಖಾಲಿ ಬ್ರೆಡ್ ಇಡ್ಲ ಮಲ್ಪೊಲಿ ಏನಡ ಇತ್ತು ನೈಕ್ಯಾನು ಪಾಡ್ನಿ ಪೇರ್ದ ಪೊಡಿ ಇಚ್ಚಿರ ನಿಕ್ಕುಲು ಖಾಲಿ ಪೇರ್ ಪಾಡ್ಲೆ ಅಣ್ಣ ದಪ್ಪ ಪೇರ್ ಪಾಡ್ಲೆ ಪೇರನ್ನು ಒಂತೆ ಕೊತ್ತದು ಐಟ್ ಬಾವಿ ಎತ್ತಂಡ ಬೊಕ್ಕಲ ಲಾಯ್ಕ ಆಪುಂಡು ಎನ್ನ ಒಂದು ದಪ್ಪ ಪೇರತ್ತು ಐಕ್ಯಾನು ಒಂದು ಪೇರ್ದ ಪೊಡಿ ಪಾಡ್ನಿ ಬೊಕ್ಕ ಒಂತೆ ಪೇರ್ ಪಾಂಡೆ ಯಾವ ಹೆಚ್ಚ ಪಾಡೋಚು ಅರ್ಧ ಗ್ಲಾಸ್ ಇರ್ದಲೆ ನಾನು ಕಮ್ಮಿ ಪಾಡ್ದೆ ಬೊಕ್ಕ ಒಂದಿನಲ್ಲ ಸಾಫ್ಟ್ ಆದ ಇಂಚ ಹಿಟ್ಟದ ಲೆಕ್ಕ ಮಲ್ತು ದೆತ್ತು ನೋಡು ಪೇರ್ ಪಾಂಡಗ ಜಾಗ್ರತೆ ಮಲ್ಪೊಡು ಒಂದಕ್ಕೆ ಹೆಚ್ಚು ಪೇರ್ ಪಾಂಡಲ ಅವು ಮಸ್ತ್ ನೀರಾದ ಪೋಪುಂಡು ತುಲೆ ಇಂಚ ಸಾಫ್ಟ್ ಆದ ಚಪಾತಿದ ಹಿಟ್ಟದಾತು ಅಡ್ದು ಒಂಚೂರು ಸಾಫ್ಟ್ ಇಪ್ಪೋಡು ಇತ್ತೆ ಕೈಕ್ ಯಾನು ನೆಯ್ ಪೂಜೊನ್ವೆ ಫಸ್ಟ್ಗೆ ಅವು ಅಂಟಂದು ಲೆಕ್ಕ ಬೊಕ್ಕ ನಮ್ಮ ಇಂಚ ಬಾಲ್ ಮಲ್ತು ದೆತ್ತು ನೋಡು ತುಲೆ ಇಂಚ ಕಿನ್ನೆ ಮಲ್ಪೊಡು ಅವು ಒಂಚೂರು ಫ್ರೈ ಆಯ್ ಬೊಕ್ಕ ಮಲ್ಲ ಹಾಪುಡು ತುಲೆ ಇಂಚ ಲಾಯ್ಕದ ರೌಂಡ್ದ ಬಾಲ್ ಮಲ್ಪೊಡು ಆ ಬಾಲ್ ಮಸ್ತ್ ಸಾಫ್ಟ್ ಆವಡು ಸ್ಮೂತ್ ಆವಡು ಇಜಿಂದ ವೈಟ್ ಇಂಚ ಕ್ರ್ಯಾಕ್ಸ್ ಬರ್ಪುಂಡು ಅಂಚ ಅದು ಅಲ್ಲ ಇಂಚ ನೈಸ್ ಬಾಲ್ ಮಲ್ತದೆ ಎತ್ತು ನೋಡಿ ಫಸ್ಟಿಗೆ ಮೂಲಿಯಾನ ಎಣ್ಣೆ ಬೆಚ್ಚಾರದಿತ್ತೆ ಎಣ್ಣೆ ಹದಾ ಬೆಚ್ಚ ಎಪ್ಪೊಡು ಹದಾ ಬೆಚ್ಚ ಎಣ್ಣೆಗೆ ಒಂದು ಬಾಲ್ಸ್ ನಮ್ಮ ಪಾಡೋಡು ಬೊಕ್ಕ ಮಸ್ತ್ ಲೋ ಫ್ಲೇಮ್ ಇಟ್ಟು ನಮ್ಮ ಫ್ರೈ ಮಲ್ಪೊಡು ದಯಪಂಡ ಒಂದು ಇಜಿನ ಪಿದೈಡ್ ಕರೆಂಟುಡು ಉಲಾಯ್ಡು ಬೇಯ್ಪುಚಿ ಐಕೆ ಒಂದು ಸ್ಲೋ ಗ್ಯಾಸ್ ಇಡು ನಮ್ಮ ಫ್ರೈ ಮಲ್ಪೊಡು ಮಸ್ತ್ ಟೈಮ್ ತಾಗುಡು ಫ್ರೈ ಆವರೆ ಒಂಜಿ 10-15 ನಿಮಿಷ ಅಂಡಲ ಬೋಡು ಇಜಿಂದ ತುಲೆಯಲ್ಲ ಲಾಯ್ಕ್ ಕಲರ್ ಬರೋಡಂಡ ನಮ್ಮ ಸ್ಲೋ ಫ್ಲೇಮ್ ಇಡು ಫ್ರೈ ಮಲ್ಪೊಡು ಒಂದಲ್ಲಿ ಗೋಲ್ಡನ್ ಬಣ್ಣ ಬರ್ಪುಂಡು ಬೊಕ್ಕ ಅದಾಗ ನಮ್ಮ ಮುಂದಿನ ದೆಪ್ಪೊಡು ಇತ್ತೆ ಉಲ ಇಡ್ಲ ಲಾಯ್ಕ್ ಬೇಯ್ದಿಪ್ಪುಂಡು ಇಂದ ನಮ್ಮ ಒಂಜಿ ಟಿಶ್ಯೂ ಪೇಪರ್ಗೆ ಇಜಿಂದ ದೆತ್ತೊನ್ಗ ದೆಪ್ಪುಗ ಇತ್ತೆ ಎಣ್ಣೆ ಪೂರ ಬೂಡೊನ್ನಡು ಇಂದು ಹೆಚ್ಚ ಎಣ್ಣೆದಲ್ಲ ಒಯ್ತೊನುಜಿ ತುಲೆ ಏನತ್ತೆ ಒಂದೇನು ಪೂರ ದೆತ್ತೆ ಮೂಲಿಯಾನೊಂದೊಂಜಿ ಬೌಲ್ಗೆ ಸಕ್ಕರೆದ ಪಾಕನ್ ಪಾಡೊಂದುಲ್ಲೆ ತುಲೆ ನೆಕ್ಕಿತ್ತೆ ಒಂದು ಗುಲಾಬ್ ಜಾಮೂನು ಪಾಡ್ಗ ಒಂಜೊಂಜಿ ಇಂಚ ಪಾಡ್ಗ ಪಾಕ ಮಸ್ತ್ ಜಾಸ್ತಿಲ ಮಲ್ಪರೆ ಬಲ್ಲಿ ಅವಕ್ಕೆ ಒರಿಂಡ ವೇಸ್ಟ್ ಆಪುಂಡು ಒಂದು ಈತ್ ಪಾಕ 10 ಉಂಡು ಒಂದು ಈತ್ ಗುಲಾಬ್ ಜಾಮೂನು ತುಲೆ ಒಂಜಿ 10-13 ಗುಲಾಬ್ ಜಾಮೂನು ಆತಂಡು ಏಲ್ ಬ್ರೆಡ್ ಒಂಜಿ ಗಂಟೆ ಅಂಡಲ ಒಂದೇನು ದೀವೋಡು ತುಲೆ ಒಂದು ಒಂಜಿ ಗಂಟೆ ಆಯ್ಬೇಕು ಯಾನು ತುಚ್ಪೊಂದುಲೆ ನಿಕ್ಲೆಗ್ ಲಾಯ್ಕಡು ಒಯ್ತೊಂದು ಗುಲಾಬ್ ಜಾಮೂನ್ ಭಾರಿ ಸಾಫ್ಟ್ ಆದ ರೆಡಿ ಆತಂಡು ಫ್ರೆಂಡ್ಸ್ ಮಲ್ತು ತುಲೆ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.